ಹಾಯ್ ಗೈಸ್ ವೆಲ್ಕಮ್ ಟು ಮೈ ಸೀರೀಸ್ ಸೆಲ್ಫ್ ಕೇರ್ ಚಾಲೆಂಜ್ಗೆ ಮಾತರಿಗಳ ಸೊಲ್ಮೆಲು ಯಾನು ಸೆಲ್ಫ್ ಕೇರ್ ಚಾಲೆಂಜ್ನ ಅಕ್ಸೆಪ್ಟ್ ಮಲ್ತಿ ಬೊಕ್ಕ ಫಸ್ಟ್ ಡೇ ಆಫ್ ಶೂಟ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲ ಐಟ್ ಕೆಲವೊಂಜಿ ಟಾಪಿಕ್ಸನ್ನು ನೆಟ್ 25 ಟಾಪಿಕ್ ಪಾಡ್ದು ದೀತ ಈ ಬಾಕ್ಸ್ಡ್ ಸೊ ಅಂಚಾದ ಇನಿ ಒಂಜಿ ಟಾಪಿಕ್ನ ಸೆಲೆಕ್ಟ್ ಮಲ್ಪುಗ ಡೈಲಿ ಒಂಜೊಂಜಿ ಸೆಲೆಕ್ಟ್ ಮಂತದ್ದು ಐತ ವಿಷಯದ ಬಗ್ಗೆ ಏನು ಸೆಲ್ಫ್ ಕೇರ್ ಚಾಲೆಂಜನ್ನು ಅಕ್ಸೆಪ್ಟ್ ಮಲ್ಪೊಡು ಬಂದು ಪ್ಲ್ಯಾನ್ ಮಲ್ದೆ ಅಂಚಾದ ಇನಿ ಎಂಕ ತಿಕ್ಕಿದಿನ ಟಾಪಿಕ್ ದಾದ ಪಂಡ ಅಪ್ಲೈ ಫಾರ್ ಫೇಸ್ ಪ್ಯಾಕ್ ದಾದಾಂಡಲ ಇಲ್ಲಡು ಹೋಮ್ ಮೇಡ್ ದಾದಾಂಡಲ ಇತ್ತಂಡ ಅವೇನ್ ಅಪ್ಲೈ ಮಲ್ಪುಗ ಫೇಸ್ಗಂತ ಬಲೆ ಎಂಕೊಲಿನಿ ಕಿಚನ್ಗೆ ಪೋಯಿ ಬೊಕ್ಕ ಎಂಕ್ ದಾಲ ಐಟಮ್ ಇನಿ ಇತ್ತೇಜಿ ಅಂಚಾದ ಯಾನ್ ಎನ್ನದಿನಿ ಕಾಪಿ ಪೊಡಿತ ದಾದಂಡಲ ಸ್ಕ್ರಬ್ ಮಲ್ತದ ಮೋನೆಗ ಅಪ್ಲೈ ಮಲ್ಪುಗ ಪಂದ್ ಅಂಚಾದ ನೆಕ್ ಬೋಡಾಯಿನ ದಾದ ಥಿಂಗ್ಸ್ ಪಂಡ ಅರ್ಧ ನಿಂಬೆ ಪುಳಿ ಅಂಚನೆ ಕಾಪಿ ಪುಡಿ ಒಂತೆ ಓಲ ಕಾಪಿ ಪುಡಿ ಆಪುಂಡು ಐಡ್ ಬೊಕ್ಕ ಒಂತೆ ಮಿಲ್ಕ್ ಪಾಡ್ದು ಸ್ಕ್ರಬ್ ಲಕ ಮಿಕ್ಸ್